ಹಾಯ್ ಲೋಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಇನ್ನಿತ ಡೇ ಒಂದು ಬಿಸಿ ಇತ್ತು ನಂಚ ಅದು ಏನು ವಾಯ್ಸ್ ಓವರ್ ಕೊರೊಂದಿಲ್ಲ ಮೂಲು ಮಾರ್ನಿಂಗ್ ದ ಬೇಲೆನು ಬೇಗನೆ ಸ್ಟಾರ್ಟ್ ಮಾಡ್ತದೆ ದಾಯಪಂಡ ಇನ್ನು ನಂಗೆ ಕೊಂಚ ಅತ್ತೂರು ಚರ್ಚಿಗೆ ಪೋರೆ ನಂಚನೆ ಮಿಡ್ಲಿಡಿ ಕೆಲವು ಬೇಲೆಂಡು ಅದಕ್ಕೋಸ್ಕರ ಮುಲ್ಪ ಏನು ವಾಯ್ಸ್ ಓವರ್ ಕೊರೊಂದಿಲ್ಲ ಸರಿ ಗೈಸ್ ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ಮುಂದಿಗಳು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರ್ಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಬೋಡಿತ್ತಂಡ ಸಾನ್ವಿ ಹೋಮ್ ಪ್ರಾಡಕ್ಟ್ಸ್ ತುಲೆ ನಂಬರ್ ಬರೋದುಂಡು ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಈ ಪನ್ನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಕೋಗತ್ತೆ ಗೈಸ್. ಮೂಲ ಏನು ಸಾನ್ವಿಗೆ ಡ್ರೈ ಫ್ರೂಟ್ಸ್ ಪೌಡರ್ ಮಂತೊಂದುಲ್ಲೆ ಇಲ್ಲಡೆ ಮಲ್ತಂಡ ಹೆಲ್ದಿನ್ ಬಂದು ಆತೆ ಸೊ ಹೈಜಿನಿಕ್ ಆದಿಲ್ಲ ಒಪ್ಪುಂಡು ಅದಕ್ಕೋಸ್ಕರ ಬೇತೆ ಟೈಪ್ದ ಡ್ರೈ ಫ್ರೂಟ್ಸ್ ಪೂರ ಏನು ಮೂಲು ಯೂಸ್ ಮಂತೊಂದುಲ್ಲೆ ನಿಕ್ಲಿಗೆ ನೆತ್ತ ವೀಡಿಯೋ ಬೋಡಿತಂಡ ನೆಕ್ಸ್ಟ್ ದ ವೀಡಿಯೋ ಏನು ಶೇರ್ ಮನ್ಪೆ ಬೋಡಿತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಈ ರೆಸಿಪಿನ ನಾನು ಶೇರ್ ಮನ್ಪೆ ಅಂಚನೆ ಏನು ಸಾನ್ವಿಗೆ ಮೂಲು ಪದೆಂಗಿನ ಮುಂಗೆ ಬರ್ಪ ಅದಿದ್ದಿತ್ತೆ ಒಂಜಿ 2 days ದುಂಬು ದಿದ್ದಿತ್ತೆ ಸೊ ಅಂಚನೆ ಫ್ರಿಡ್ಜ್ ಡ್ಯಾನ್ ಏಪ ಬೋರ್ಡು ಆದಾಗ ದೆತ್ತದಲ್ಲೇ ಕೊರ್ಪಿನಿನ್ ಬಂದು ದಯಪಂಡ ನಮ್ಮ ಸಿರ್ಲಾಕ್ಗೆ ನಮ್ಮ ಅವೇನು ಪಾಡುಜ ತಂಪಾಪುಣನ್ ಬಂದು ಒಂಜಿ ವೀಕ್ಲಿ ಒಂದ್ಸತಿ ಕೊರ್ಪೆಯಾನ್ ದಪಂಡ ಶಾನ್ವಿಗ್ಲ ಶೀತ ತೆಮ್ಮದ ಪೂರ ಪ್ರಾಬ್ಲಮ್ ಉಂಡು ಅದಕ್ಕೋಸ್ಕರ ಅವೇನು ಪೂರ ಅವು ಹೆಲ್ದಿ ಮಸ್ತ್ ಜೋಕ್ಲೆಗ್ ಬಟ್ ಆಂಡಲ ಇಂಚ ಕಜಿಪುಗ್ ಪೂರ ಏನು ಪಾಡ್ದು ಕೊರ್ಪೆ ಪದಂಗಿ ನೆಕ್ ಸೂಟ್ ಹಾಪುಂಡು ಪದಂಗಿಗೆ ಬಟಾಟೆ ಪೀರೆ ಪೂರ ಸೂಟ್ ಹಾಪುಂಡು ಅದಕ್ಕೋಸ್ಕರ ಇಂಚಿನ ರೆಸಿಪಿನಿ ಆನಲೆಗ್ ವೀಕ್ಲಿ ಒಂದ್ಸತಿ ಆಂಡಲ ಮಲ್ತು ಕೊರ್ಪೆ ಸಿರ್ಲಾಕಡಿ ಇಪ್ಪುಜಿ ಉಂದು ಅದಕ್ಕೋಸ್ಕರ ಒಂಚೂರು ಲಾಯ್ಕ್ ಹಾಪುಣನ್ ಬಂದು ಅಂಚನೆ ಮುಲ್ತುಲೆ ಸಾನ್ವಿ ಲಕೀರ್ ಅರೆಗಿತ್ತೆ ಟಿವಿಡ್ ಕೆಲವು ಪೂರ ಚೇಂಜ್ ಮನ್ಪರೆಂಡು ಒಂಜೇ ಕಾರ್ಟೂನ್ ಆಪುಜಿ ಬೇತೆ ಕಾರ್ಟೂನ್ ಆವಡು ಆರೆ ಪನ್ಪೇರು ಮಾತ್ರ ಎಂಕ್ ಅವದಿಲೆ ಒಂದು ದಿಲೆ ಅಂತ ಬಂದು ಅದಾದಪ್ಪ ಮಾಜ ಮಾಜ ದಾದೇವ್ ಓ ಓ ದಿಗಲು ದಿಗಲು ಎಂಚಿನಿ ದುಕ್ಕು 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 ಬಕ್ಕ ಏರ್ ಕೆರತಿದ್ದಿ ನಾವು ಗೋಡೆ ಮತ್ತ ಕಳ್ಳಿ ಬಂಡೆ ಏರು ಹಾ ಅಮ್ಮ ಎಂಚ ಟಪ್ಪ ಕೊರ್ಪುನ್ ಬಾಬಾಗ ಎಂಚ ಟಪ್ಪ ಕೊರ್ಪಿನ್ ಸಾನ್ವಿ ಬಂಗಾರ ಅಮ್ಮ ಎಂಚ ಟಪ್ಪ ಕೊರ್ಪಿನ್ ಬಾಬಾಗ ಹೋಗ್ರಿ ಮಂತಂಡ ಎಂಚ ಟಪ್ಪ ಕೊರ್ಪಿನ ಅಮ್ಮ ಅಂಬೋಡೆ ಓ ಅಂಬೋಡೆ ಸಾನ್ವಿನ ಒಂತೆ ಗೊಬ್ಬುದಾಂಡು ನನ್ನೈತೆ ಎಂಕಲಿಗೆ ಪಿದಾಡ್ರೆಲ್ಲ ಪಡ್ತಾನೆ ಸೊ ರಾಜರ ಪಂಡೇರು 5 ಗಂಟೆ ದಂಚಿ ಪೋದ್ ಬರ್ಕ ನಮ್ಮ ಬೇಗ ಬರ್ಕ ಅಂತ ಬಂದು ದಯಪಂಡ ರಶ್ ಇತ್ತಂಡ ಮಸ್ತ್ ಕಷ್ಟ ಹಾಕೊಂಡೊಂದು ಅದಕ್ಕೋಸ್ಕರ ಒಂಜಿ 5 ಪೊಡ್ತು ಎಂಕಲ್ ಪಿದಾಡೊಂದಿಲ್ಲ ಮೂಲ್ತಿಲೆ ಸಾನ್ವಿಗೆ ಒಂಜಿ ಡ್ರೆಸ್ ಪಾಡಾರು ಏತ್ ಕಷ್ಟ ಪಂಡ ಯಾನ್ ಪನೋಡು ಯಾನ್ ಟಾಟಾ ಬೋಪೆ ಪನೋಡು ಇಜಿನ ಬುಡ್ಪೂಜೆ ಡ್ರೆಸ್ ಪಾಡ್ರೇನೆ ಇತ್ತೆ ನಾನು ಪಾಡಿನ ಡ್ರೆಸ್ ಅಲ್ಲಿಗೆ ಬರ್ಡೇ ಬೈದಿನ ಡ್ರೆಸ್ ಒಂತ ಮಲ್ಲ ಹಾಪುಣಂದು ನಾನು ಇತೊರ್ತು ಪಾಡ್ದಿತ್ತು ಜಿ ಅದಕ್ಕೋಸ್ಕರ 10 ರೂಪಾಯಿನ ಕೊಂಚ ಪಾಡ್ಗ ಪಂದೆತ್ತೆ ಬಟ್ ಒಂದು ಇತ್ತೆಗ್ಲ ಮಲ್ಲ ಹಾಪುಂಡಲ್ಲಿಗೆ ಆಪುಜಿ ಪಂದು ಪಿರೋರ ಏನಿತ್ತೆ ಬೇತ ಡ್ರೆಸ್ ಅನ್ನು ಪಾಡ್ಗ ಪಂದು ಕೂಡ ಚೇಂಜ್ ಪನ್ಪೆ ಇತ್ತಾನು ಪಾಡೊಂದಿಲ್ಲ ಪಂಡ ಸಾನ್ವಿನ ಬರ್ಡೇದನೆ ಡ್ರೆಸ್ ಅನ್ನು ಪಾಡೊಂದಿಲ್ಲ ಒಂದೇ ಸತಿ ಪಾಡ್ದಿನ ಅವಳು ಒಂತ ಪೊರ್ತು ಪಾಡ್ದಿತ್ತೀನಿ ನಾನು ಅದಕ್ಕೋಸ್ಕರ ನಾವೇನು ಪುರ ದೀಂಡ ಎಲ್ಲಿ ಹಾಪುಣಂದು ಪಂಡು ಇತ್ತೆ ನಾನು ಅಲ್ಲಿಗೆ ಬೇ ಡ್ರೆಸ್ ಅನ್ನು ಪಾಡೊಂದಿಲ್ಲ ಬೊಕ್ಕ ಯಾನ್ ಪಿದೊಡೊಡತೆ ಸೊ ಯಾನನ್ನು ಪಿದಡ್ರಂತೂ ಉಪ್ಪಿನ ಇಜ್ಜಿ ಯಾನೇನು ಒಂಚೂರು ಲಾಯ್ಕ್ ಅದು ಸ್ಟೈಲ್ ಅದು ಪೋಡೊಂದು ಬಂದು ಬಟ್ ಆಪುಜಿ ಮೇರ್ನ ತುಲೆ ನಿಕ್ಲೆಗೆ ಒಂದು ಉಪ್ಪರ್ ನಿಕುಲು ಆಪಿನ ಇಜ್ಜಿ ಅಂಚನೆ ಯಾನ್ ಮೂಲು ಸಾನ್ವಿ ಪೋಡ್ದೊಂಬು ಓಟ್ಸನ್ನು ಪ್ರಿಪೇರ್ ಮಂತೊಂದುಲ್ಲೆ ಓಟ್ಸನ್ನು ಒಂಚೂರು ಕೊಡ್ನ ಜೋಕಲ್ನ ಬಂಜಿ ಗಟ್ಟಿ ಉಪ್ಪುಂಡು ಬೇಗ ಬಡ ಆಪುಜಿ ಒಂತೆ ಗಟ್ಟಿ ಉಪ್ಪುಂಡು ಅಕ್ಲೆ ಬಂಜಿ ಅದಕ್ಕೋಸ್ಕರ ಓಟ್ಸನ್ನು ನಾನು ಪ್ರಿಪೇರ್ ಮನ್ಪೆ ಒಡೇಗ್ಲ ನಾವು ಪಿದೆ ಪೋಡ್ದೊಂಬು ಅಂಚಿನ ಕೊರ್ಂಡ ಮಸ್ತ್ ಲಾಯ್ಕ್ ಬೇಗ ಹಾಕಲು ಫೀಡ್ ಮನ್ಪರಕ್ಕೆ ಏನು ಜೇರು ಸೊ ಇತ್ತೆ ಅಂತಲೇ ಮೂಲು ಓಟ್ಸನ್ನು ಲಾಯ್ಕ್ ಮಂತದ್ದು ಪೇರು ಕಲ್ಸಕ್ಕರೆ ಪುರ ಪಾಡ್ದು ಬೊಕ್ಕ ನಿಕ್ಲಿಗೆ ಡ್ರೈ ಫ್ರೂಟ್ಸ್ ಪೂರ ಇತ್ತಂಡ ಐಕನೆ ಆ್ಯಡ್ ಮಂತ್ ಕೊರೋಲಿ ತುಲೆ ಸಾನ್ವಿಲ ರಾಜರ್ಲ ಪಿದಾಡ್ದೇರು ಎಂಕೊಲ್ಲೈತೆ ಪಿದಾಡಿ ಆಮೂಲ್ ತೊಡ್ದು ಪೋಂದುಲ್ಲ ನನ್ನತ್ತೆ ಸಾನ್ವಿನ ಕೆಲವು ಪೋಖ್ರಿ ಉಂಡು ಗಾಡಿಡ್ ಪೋನಾಗ ದೊಡ್ಡನಂತೂ ಗಾಡಿಡ್ ಕುಲ್ಲರೆ ಬುಡ್ಪಿನೇ ಇಜ್ಜಿ ಅರೆಗೆ ಒಂಜಿ ಪೋಖ್ರಿ ಮಂತೊಂದೇ ಪೋಲ ಹಾಕೊಂದು ಪತ್ತೊಂದು ಪೂರ ಪೋಲ ಅಂಚನೆ ಅಲ್ಲಿ ನಂಚ ಉಂಟಾವೆ ಎಂಕುಲ್ ಗಾಡಿಡ್ ತಪಂಡ ಪಿರೋಡು ಮಸ್ತ್ ವೆಹಿಕಲ್ಸ್ ಪೂರ ಬರೊಂದು ಉಪ್ಪುಂಡು ಟಾಟಾ ಪೂರ ಮಲ್ ಬರ ಉಪ್ಪುಂಡು ಅಲ್ಲಿಗೆ ಲಾರಿ ಬಸ್ ಬೈಕ್ ಅಂಚಿನ ಪೂರ ಬರೊಂದೇ ಉಪ್ಪುಂಡು ಮಸ್ತ್ ಇಷ್ಟ ಆಪುಂಡು ಅಲ್ಲಿ ಖುಷಿಲ ಆಪುಂಡು ತೂವರೆ ಅಂಚ ಅದು ತೂವೊಂದುಲ್ಲೋಲು ತುಲೆ ಅಂಚನೆ ದೊಡ್ಡ ಪೋಖರಿಲ ಮಲ್ತೊಂದುಲ್ಲೋಲು ಹಾಕೊಂದುಲ್ಲೋಲು ಮಾತಲ ಮಲ್ತೊಂದುಲ್ಲೋರು ಅದಕ್ಕೆ ಪತ್ತರ
ಅಂಚನೆ ಕಷ್ಟ ಒಂದುಂಡು ಒಂದು ಇಂಜೆಕ್ಷನ್ ಟೈಪ್ ದೆತ್ತಂಡು ಗೊಬ್ಬುನ ಇಟ್ಲ ಕೂಡ ಕುಟ್ಟೊಂದುಲ್ಲೋಲು ಸೊ ತುಲೆ ಆಲ್ಮೋಸ್ಟ್ ಕತ್ತಲ ಬತ್ತಂಡು ಸೊ ಆದಿನ ಪುಣ್ಣಮೆಲ ಸೊ ಚಂದ್ರಲಯ ಮಸ್ತ್ ಶೋಕ್ತ ಜೊಂತೇರು ಆಲ್ಮೋಸ್ಟ್ ಎಂಕುಲು ರೀಚ್ ಆಯ ಬತ್ತ ಇಡೆಗ್ ಮುಲ್ತೊಡ್ದು ನಮಕ್ ರಿಕ್ಷೋಡ್ ಪೋಡಿತ್ತಂಡು ಕಾರನ್ ಪಾರ್ಕ್ ಮಂತದ್ದು ರಿಕ್ಷೋಡ್ ಪೋಡಿತ್ತಂಡು ಇಜನ್ನ ನಡ್ತೊಂದೆ ಬೋಡು ಮಸ್ತ್ ದೂರ ಉಂಡು ಅದಕ್ಕೋಸ್ಕರ ರಿಕ್ಷೋಡ್ ಮುಲ್ ಪೋಂದುಲ್ಲ ಎಂಕುಲು ನಾನು ರಿಕ್ಷೋಡ್ ಆಂಡ ಬೇಗನೆ ಆಪುಂಡು ಒಂಜಿ 5 minutes to 5-10 minutes ಸಾದಿ ಆತೆ ತೊಲೆ ಎಂಕುಲು ಬತ್ತ ಇತ್ತೆ. ಫೈನಲಿ ಎಂಕುಲು ಅತ್ತೂರಿಗೆ ಬತ್ತದು ಮುಲ್ಪೊಂಜಿ ಸೆಲ್ಫಿ ದೆಪ್ಪುಗಂದು ಯಾನ್ ಮಾಮು ಅಮ್ಮ ತೊಂಡ ಬೊಕ ರಾಜೇರ್ ಏರಂಡೆಲ್ಲ ಫೋಟೋ ತೆಪ್ಪರೆ ಬೋಡತ್ತೆ ಹೇಗೋಸ್ಕರ ರಾಜೇರ್ ತೊಂತೇರು ಒಂದು ತುಲೆ ಕೊಡಿ ಮರ ಪೂರ ಮಸ್ತ್ ಶೋಕ್ ಆತಂಡು ಡೆಕೋರೇಷನ್ಸ್ ಪೂರ ಮಸ್ತ್ ಜನ ಅಂತೂ ಮಸ್ತ್ ಇತ್ತಂಡು ಎಂಕ್ ಕೆಲವು ಐಟಮ್ ಪೂರ ದೆತೊಂಡ್ರಿತ್ತಂಡು ಬಟ್ ಆಯಿಜಿ ಅಂಚಿಲ ತೂವರ ಆತಜಿ ಇಂಚಿಲ ತೂವರ ಆತಜಿ ಒವೆಲ್ಲ ದೆತೊಂಡ್ರ ಆತ ಜಾತ್ ಜನ ಮಸ್ತ್ ಜನ ಕಾರ್ ಪಾಡ್ರ ಒಂದು ಜಾತ್ ಅಂಚನೆ ಮೂಲ್ತುಲೆ ನಮ್ಮ ಅತ್ತೂರು ಬತ್ತಿ ಬೊಕ್ಕ ಒಂಜಿ ಕ್ಯಾಂಡಲ್ ಪೊತ್ತಾ ಹೊಡೆಯತ್ತೆ ಸೊ ಕ್ಯಾಂಡಲ್ ಪತ್ತಾರೆ ರಾಜೇರ್ ಪೋಂದುಲ್ಲೆರು ಆರ್ ನಾಯಿ ಬೊಕ್ಕ ಯಾನ್ಲ ಪೊಪ್ಪೆ ಸಾನ್ವಿ ಗೊಡೆ ಪೋಂಡಲ್ಲ ಎಂಕುಲಂತೂ ತಟ್ಟರೆ ಬಲ್ಲಿತ್ತೆ ಅಲ್ಲಿಗೆ ಜನ ತೂಯಿ ಪೆಟ್ಟಿಗೆ ಯಾನ್ಲ ನಡಪೆ ಬಂದು ಬಲ್ತೊಂದೇ ಉಪ್ಪೋರು ಅಂಚದು ತುಲ್ಲಾರುನೇ ಕೈಗಿಡ್ದೆ ತುಲ್ಲಾರುನು ಬೊಕದಾದ ಬುಡ್ದೆ ಬುಡ್ಪ ಎಂಕುಲು ಕಾಲ್ನ ಪಿರೋಡ್ ಬಲ್ತೊಂದುಪ್ಪ ಬೇತ ಆಪ್ಷನ್ ಇಜ್ಜಿ ಮೂಲ್ ತೊಂದುಪ್ಪರ್ ಗೈಸ್ ಮೂಲ್ ನಮಕ್ ತೀರ್ಥ ಬೊಕ್ಕ ಪೂ ಕೊರ್ಪೇರು ಸೊ ಅವೆನ್ ದೆತೊಂದು ಬತ್ತ ನಮ್ಮ ಅಲ್ತಡ್ದು ಸಾನ್ವಿ ಅಲ್ತರದ್ದು ಪಿದೇ ಬನ್ನಾಗಲ್ಲ ಮಸ್ತ್ ಈ ಪುಗ್ಗಲೇನು ಪೂರ ತೂದು ಬುಲ್ತೊಂತೋಲ್ ಕೊರೋಡು ಅಂತ ಬಂದು ಬೊಕ ಒಂಜಿ ಪುಗ್ಗನ ಒಂಜಿ ಕೈಟ್ ಕೊರಿಯ ಬಟ್ ಅವು ಇಲ್ಲ ಪೋನೆಟಲ್ಲ ಸರಿ ಇತ್ತಜಿ ಅವಲೇ ಪೂರ ಪುಡಾತದ ಪತ್ತದ ಪೂರ ಆದಿತ್ತನ್ನು ಮಾತ್ರ ದಾದ ನಾಕ್ಲೆಗೆ ಒಂಜಿ ಖುಷಿ ಆಯ್ತು ಪೂರ ಲೈಟ್ ಪೂರ ಆಪಿನ ತೂದು ಅವು ಒಂಚೂರು ಕೈಟ್ ಇತ್ತಿನೇಟು ಅಂತ ಮನಿ ಪಂದೆ ಕುಲ್ದಿತ್ತೋಲು ಅತ್ತೂರ್ ಚರ್ಚ್ದ ವಿಡಿಯೋ ಈತೆ ಮಲ್ದಿನ ಗೈಸ್ ದಪಂಡ ಮಸ್ತ್ ಜನ ಇತ್ತಿನ ಇರ್ದವರ ಎಂಕ್ಲೆ ವಿಡಿಯೋಸ್ ಮನ್ಪರ ಆಯ್ಜಿ ಸಾನ್ವಿಲ ಎನ್ನಲ್ಲ ರಾಜರನ್ಲ ಅಂಟು ಅಂತೋಲು ಅಜ್ಜರ ಅಜ್ಜಿನ ಕೈತು ಪೋಂದೆ ಇತ್ತು ಜೋಲು ಅಂಚಾದ ವಿಡಿಯೋಸ್ ಒಂಜ ಯಾನ್ ಮನ್ಪೊಡು ಒಂಜ ರಾಜರ್ ಮನ್ಪೊಡು ಸೊ ಎಂಕ್ಲೆ 2 ಜನಕ್ಲು ಆಪ್ಷನ್ ಇಜ್ಜಾಂಡ್ ಅಂಚಾದ ಅತ್ತೂರ್ ಚರ್ಚ್ದ ವೈಬ್ಸ್ ಈತೇನೆ ತೋಚ್ಪಾರ ಆಯ್ನಿ ಮಸ್ತ್ ಕಡೆಗೆ ಪೋರ್ ಎತ್ತಂಡು ಬಟ್ ಆಯ್ಜಿ ಪೋರೆ ಮಸ್ತ್ ಐಟಮ್ಸ್ ದೆತೊಂಡ್ರಲ್ಲ ಆಯ್ಜಿ ಸೊ ದಾದ ಮನ್ಪುನ್ ನೆಕ್ಸ್ಟ್ ಟೈಮ್ ತೂಕ ನೆಕ್ಸ್ಟ್ ನೆಡ್ಲ ಶೋಕ್ ಮಂತದ ವಿಡಿಯೋಸ್ ಪುರ ಮನ್ಪುಗ ಸರಿ ಗೈಸ್ ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆದಿಪ್ಪುಂದು ಎನ್ವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಂಡ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ನಿಕಲ್ ನಮ್ಮ ಪ್ರೀತಿ ಇಂಚನೆ ಒಪ್ಪಾಡು ಟಾಟಾ ಬಾಯ್.